ಎಂಚಿತ್ತಿನ ಹಿರಿಯಕ್ಲು ಸೇರಿದು ಕುಡ್ಲಾಡು ತುಳು ಕೂಟಲು ಕಟ್ಟಿಯರು ಕರಿನ 53 ವರ್ಷಡು ಬರಿ ಪೊರ್ಲುಡು ತುಳುತ್ತ ಬೆನ್ನಿ ಬೆಳಂದುಂಡು ಈ ತುಳು ಕೂಟಲು ಇನಿ ನಮ್ಮ ದಕ್ಷಿಣ ಕನ್ನಡದ ಹೆಚ್ಚಿನ ಜಿಲ್ಲೆಲೆಡು ನಮ್ಮ ಬೇತೆ ರಾಜ್ಯಲೆಡ್ಲ ಈ ತುಳುಕೂಟದ ಹೆಗ್ಗೆಲುಂಡು. ಈ ಮಾತ ತುಳುಕೂಟದ ಹೆಗ್ಗೆಲು ಸುಮಾರು 44 ಹೆಗ್ಗೆಲು ಸೇರಿದು ಇತ್ತೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಆತಂದು ಅತ್ತಂದೆ ಈ ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂದು ನಿರೆಂಡು ವಿಶ್ವ ತುಳು ಸಮ್ಮೇಳನದ ಆತಂದು ನಮ್ಮ ಜಿಲ್ಲೆಡು ಉಳ್ಳಾಲ ತಾಲೂಕು ಒಂದು ಹೊಸತಾದ ರಚನೆ ಆಂಡು ನಮ್ಮ ಜಿಲ್ಲೆದ ಮಾತ ಹೆಚ್ಚಿನ ತಾಲೂಕುಲೇಡು ಈ ತುಳು ಕೂಟ ಇತ್ತಂದ ಈ ಹೊಸತಾದ ಸ್ಥಾಪನೆ ಆಗಿದಂಚಿನ ಉಳ್ಳಾಲ ತಾಲೂಕುಡು ನನ್ನಲ ತುಳು ಕೂಟದ ಹೆಗ್ಗೆ ಇಜ್ಜಿ ಅಂಚಾದು ನಮ್ಮ AC ಬಂಡಾರ್ಲು ಆ ಒಂದು ಚಿಂತನೆ ಮಾಡ್ತಾರೆ ನಮ್ಮ ಉಳ್ಳಾಲ ತಾಲೂಕುಡ್ಲ ಒಂದು ತುಳು ಕೂಟ ಕಟ್ಟೋಡು ಪಂಡದು ಅಂಚಾದು ಮಾತ ತುಳುವರೇನು ಒಟ್ಟು ಸೇರಾದು ಒಂದು ತುಳುಕೂಟ ಕಟ್ಟಾಗ ಬಂದ್ಕೊಂಡು ಒಂದು ವಿಷಯಡು ಇನಿ ಪೂರ್ವಭಾವಿ ಸಭೆ ಎಂಗ್ಲು ಬಂತೊಂದಿಲ್ಲ ಇನಿ ಮಸ್ತ್ ಜನ ಸೇರೊಡಿತ್ತಂದು ಅಂಡ ಸಂಖ್ಯೆ ಬಾರಿ ಕಮ್ಮಿ ತೋಜುಂಡು ಅಂಡ ನಮ್ಮ ಕೂಡಿದಿನಕ್ಲ ನೆತ್ತ ಬಗ್ಗೆ ಪಾತೆರ್ದು ಈ ಒಂಜಿ ನಮ್ಮ ರೀತಿಯ ಸಭೆಯನ್ನು ಕೊರಲು ಮಲ್ಪುಗ ಸುರುಕು ದೇವರನ್ನ ಸುಗಿಪ್ಪುದೊಟ್ಟಿಗೆ ಈ ಸಭೆಯನ್ನು ಸುರು ಮಾಡ್ತಂದಿಲ್ಲ ಪ್ರತೀಕ್ಷಾ ಬೊಕ್ಕ ಕೂಟದಕ್ಕೂ ಇತ್ತೆ ದೇವರನ್ನು ಸುಗಿಪ್ಪುವೆ ಐದು ದುಂಬು ಈ ಸಭೆಕ್ಕೆ ಹಿರಿಯರಾಯಿನ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರರಾಯಿನ ಶ್ರೀ AC ಬಂಡಾರ್ಲು ಇಲ್ಲಿ ಸಭೆ ಆಯೋಜನೆ ಮಾಡ್ತಾರೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಈ ಸಂಸ್ಥೆದ ಗುರ್ಕಾರ್ಲು ಅಖಿಲ ಭಾರತ ತುಳು ಕೂಟದ ಕರುಣಾಕರ್ ಶೆಟ್ರು PA ಪೂಜಾರ್ಲು ಚಂದ್ರಾಸ್ ದೇವಾಡಿಗರು ಅಂಚನೆ ಹಿರಿಯರಾಯಿನ ರವೀಂದ್ರ ನಾಯ್ಕಲು ರವೀಂದ್ರ ಹರೇಕಳ ಮೇರು ಚಂದ್ರಶೇಖರ ಉಚ್ಚಿಲ್ ಅಂಚನೆ KT ಸುವರ್ಣೇರು ಒಬ್ಬರು ಮಾತ್ರ ಮೇಲ್ತಟ್ಟಿಗೆ ಬರೋದೊಂದು ವಿನಂತಿ ಮಾಡ್ತೇವೆ ಮತ್ತೆ ಪ್ರತೀಕ್ಷಾ ಬಕ್ಕ ಕೂಟದಕ್ಕಲು ದೇವರನ್ನು ಸುಗಿಪ್ಪುವರು. ಗಣನಾಯಕಾಯ ಗಣದೈವತಾಯ ಗಣಾಧೀಶಾಯ ಧೀಮಹಿ ಗುಣಶರೀರಾಯ ಗುಣಮಂಡಿತಾಯ ಗುಣೇಶಾನಾಯ ಧೀಮಹಿ. ಪ್ರತೀಕ್ಷಾ ಬಕ್ಕ ಕೂಟದಕ್ಕಲಿಗೆ ಮತ್ತೆ ಈ ಸಭೆಯ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತಿರುವರು ಶ್ರೀ AC ಬಂಡಾರ್ಲು ಇನಿ ಒಂಜಿ ಬಾರಿ ಒಂಜಿ ಪೊರ್ಲ ಕಂಠದ ಒಂಜಿ ತುಳುಕೂಟದ ಒಂಜಿ ಸಮಾರಂಭಡು ನಮ ಭಾಗವಹಿಸೊಂದಲ್ಲ ಇನಿ ನಮ್ಮ ಒಂಜಿ ಆಲೋಚನೆ ಮಾಡ್ತಾ ಇತ್ತ ಇಂಚ ಬಂಡಾಗ ಈ ಒಂಜಿ ಪ್ರತಿ ಒಂಜಿ ತಾಲೂಕುಡ್ಲ ತುಳುಕೂಟದ ಒಂಜಿ ಹೆಗ್ಗೆಲು ಆವಡು ಆ ರೀತಿಡ್ ಪ್ರತಿ ಒಂಜಿ ತಾಲೂಕುಡ್ಲ ಪ್ರತಿ ಒಂಜಿ ತಾಲೂಕುದ ಜಾಡ್ಲ ಒಂಜಿ ತುಳುಕೂಟದ ಹೆಗ್ಗೆಲು ಪ್ರಾರಂಭ ಮಲ್ಪಲೆಕ್ಕನೆ ಮುಲ್ಪ ನಮ್ಮ ಉಳ್ಳಾಲೊಡ್ಲ ಒಂಜಿ ತುಳುಕೂಟ ಮಲ್ಪೊಡು ಅನ್ಪನಂಚಿನ ಒಂಜಿ ಅಭಿಪ್ರಾಯಡು ಇನಿ ನಮ್ಮ ಒಂಜಿ ಮಾತ ಒಟ್ಟು ಸೇರ್ದ ಇನಿ ಏನು ಪ್ರಥಮವಾದ ಇನಿ ನಮ್ಮ ಅಖಿಲ ಭಾರತ ತುಳು ಒಕ್ಕೂಟದ ಕಾರ್ಯದರ್ಶಿಲಾಯಿನಂಚಿನ ಶ್ರೀಮಾನ್ ಕರುಣಾಕರ್ ಶೆಟ್ರು ಮೇರೆಲ್ಲ ನಮ್ಮ ಭಾಗವಹಿಸೊಂದುಲ್ಲೇರು ಈ ಸಮೇಟ್ ಅಂಚನೆ ಇನಿ ಇವತ್ತು ಕಾರ್ಯದರ್ಶಿ ಜಾಯಿಂಟ್ ಕಾರ್ಯದರ್ಶಿ ಆದ PA ಪೂಜಾರ್ಲು ಸಭೆಟ್ ಭಾಗವಹಿಸಿದರು ಅಂಚನೆ ನಮ್ಮ ಅಖಿಲ ಭಾರತ ತುಳು ಒಕ್ಕೂಟದ ಟ್ರೆಜರರ್ ಆಯ್ನಂಚಿನ ಶ್ರೀಮಾನ್ ದೇವಾಡಿಗರು ಆರು ಭಾಗವಹಿಸಿದರು ಅಂಚನೆ ಇತ್ತೆ ಈ ವೇದಿಕೆಡು ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಮ್ಮ ಗುರ್ಕಾರ್ ವಿದ್ಯಾರತ್ನ ಎಜುಕೇಶನ್ ಟ್ರಸ್ಟ್ ದೇರ್ಲಕಟ್ಟೆ ಇಂದೆತ್ತ ಅಧ್ಯಕ್ಷರು ಆರು ಭಾಗವಹಿಸಿದರು ಅಂಚನೆ ನಮ್ಮ ರವೀಂದ್ರನ್ನೇ ಆರು ಭಾಗವಹಿಸೊಂದುಲ್ಲೇರು ಅಂಚನೆ ನಮ್ಮ ಕಡೆಗೆ ಚಂದ್ರಶೇಖರ್ ಉಚ್ಚಿಲ್ರೆಲ್ಲ ಭಾಗವಹಿಸಿದರು ಅಂಚನೆ ಅವೇ ರೀತಿಡ್ ಇನ್ನು ಮಾತ ಸಭೆಟ್ ಸುಮಾರು ಜನ ನಮ್ಮ ಭಾಗವಹಿಸೊಂದು ಇತ್ತರು ಪ್ರಥಮ ಅದು ಇನಿ ಏನು ಹೆಚ್ಚಿಗೆ ಪಾತೆರ್ರ ಪೋಪುಜಿಯನ್ ಅಂಡ ಇನ್ನಿತ ಒಂಜಿ ಉದ್ದೇಶ ಎಂಚಿನ ಬನ್ನಗ ಬರೇ ಒಂಜಿ ಈ ತುಳುಕೂಟ ಪಂಡ ಎಂಚಿನ ಅಂದು ಪನ್ಪನೇತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ್ರೆ
ಯಾನು ಪ್ರಯತ್ನ ಮಾಡ್ಪೆ 1970ನೇ ಇಸ್ವಿಡ್ ಒಂಜಿ ಮಾತ ನಮ್ಮ ಈ ಸಮಿತಿ ಎಸ್ ಆರ್ ಹೆಗಡೆ ಅಂಚನೆ ರತ್ನಕುಮಾರ್ ಅಂಚೆ ಯಾನು ಮಾತ ಸೇರೊಂದು ಒಂಜಿ 1970ನೇ ಇಸ್ವಿಡ್ ಈ ಒಂಜಿ ಸಂಸ್ಥೆ ಪ್ರಾರಂಭ ಮಾಡಿ ಈಗ ಪ್ರಾಮುಖ್ಯ ಎಂಚಿನ ಅಂತ ಬಂದಾಗ ಆ ಪೊರ್ತುಡು ಒಂಜಿ 52 ವರ್ಷ ಅಂಡಿತ್ತೆ ಈ 52 ವರ್ಷಡು ನಮ್ಮ ಪ್ರತಿ ಬೇತೆ ಬೇತೆ ರೀತಿ ಕಾರ್ಯಕ್ರಮಲೇನು ಮಲ್ತೊಂದು ಬತ್ತ ಅಂಡ್ ಪ್ರಾಮುಖ್ಯವಾದ ಎಂಚಿನವನ್ನಾಗ ಅಪಗ ತುಳು ಭಾಷೆಗೆ ಒಂಜಿ ಏತ್ ಪಂಚದ್ರಾವಿಡ ಭಾಷೆಡು ಒಂಜಿ ಭಾಷೆ ಎಂದು ನಮ್ಮ ನೆನಪನ್ಪ ಆಂಡ ಪಂಚದ್ರಾವಿಡ ಭಾಷೆಡು ಒಂಜಿ ಭಾಷೆಯನ್ನ ಆಂಡಲ ಈ ಮೂಲು ಬೋಡಿತ್ನಾಥ್ ಈ ಭಾಷೆಗೆ ಹೆಚ್ಚಿನ ಒಂಜಿ ಪ್ರಾಧಾನ್ಯತೆ ತಿಕ್ಕನ್ನೆಡ್ದ ಹತ್ರ ಅಪ್ಪಗ ಓಡೆ ಮುಟ್ಟವನ್ನಾಗ ನಮ್ಮ ಒಂಜಿ ತುಳುನು ಪಾತೆರೋನಿಂದ ಪಂಡನೆ ಒಂಜಿ ಬಾರಿ ಒಂಜಿ ಎಲ್ಯ ಒಂಜಿ ನಾಚಿಗೆಯಿಂದ ಪಂಡನ ಅಂಡ ತಪ್ಪವಂದು ಅಂಚಿನ ಒಂಜಿ ಸಂದರ್ಭ ಇತ್ತನೆ ಇತ್ತಂಜಿ ನಂಗೆ ಸಂತೋಷ ಎಂಚಿನ ಬಂದಾಗ ಇನಿ ಒಂಜಿ ಸುಮಾರು ಒಂಜಿ 42 ಶಾಲೆಡ್ ನಮ್ಮ ತುಳುನು ಕಲ್ಪವೊಂದುಲ್ಲ ಅಂತ ಪನ್ಪುನ ಅಂಚಿನ ನಂಗೆ ಬಾರಿ ಒಂಜಿ ಬಾರಿ ಸಂತೋಷದ ವಿಚಾರ ದಯ ಬಂದಾಗ ಒಂಜಿ ಶಾಲೆಡ್ ತುಳುನು ಕಲ್ಪವನತ್ ತುಳುನು ಪಾತೆರುನೇ ಒಂಜಿ ವ್ಯವಸ್ಥೆ ಇಜ್ಜಾನ ಹಾಕೊಳ್ತದೆ ಒಂಜಿ 52 ವರ್ಷಕ್ಕೆ ದುಂಬು ತುಳುಟು ಪಾತೆರುನ ಹಾಕಲೇ ಏರ್ಲ ಇಜ್ಜಾನೆ ತುಳುಟು ಪಾತೆರೊಂದು ಇತ್ತಂಡ ಹೆಚ್ಚ ಪಾತೆರದಂಡ ಅವಳು ತುಳುಟು ಪಾತೆರದಂಡ ಅವಳು ರಡ್ಡು ಬೆಂಚಿ ಬಿತ್ತು ಕುಲ್ಲವನ್ನ ಅಂಚಿನ ಒಂಜಿ ಪರಿಸ್ಥಿತಿ ಒಂಜಿ 5 ವರ್ಷದ ದುಂಬು ಇತ್ತಂಡ ಅಂಡ ಇನಿ ಅಂಚಿನ ಆಶ್ಚರ್ಯ ಹಾಕೊಂಡು ಇನಿ ಸುಮಾರು 42 ಶಾಲೆಲೆಡ್ ತುಳು ಭಾಷೆನು ನಮ್ಮ ಕಲ್ಪತೊಂದುಲ್ಲೆರು ಜೋಕುಲು ಅಂಚನೆ ಅವು ಒಂಜಿ SLC ಮುಟ್ಟಲ ಇನಿ ಜೋಕುಲು ಕಲ್ತೊಂದುಲ್ಲೆರು ಇಂದು ಬಾರಿ ಮಾತಾರೆಗ್ಲ ನಮ್ಮ ಬಾರಿ ಒಂಜಿ ಸಂತೋಷ ಆಪನಂಚಿನ ಸಂಗತಿ ಅವೇ ರೀತಿ ಬರೇ ಒಂಜಿ ತುಳುಕು ನಮ್ಮ SLC ಮುಟ್ಟ ಮಾತ್ರ ಅಂಚೆ ನಿಕ್ಲು ಮಾತ್ರ ಗೊತ್ತುಪ್ಪರೆ ಅವು ದಯ ಬಂದಾಗ ಅಕಾಡೆಮಿಕ್ ನಮ್ಮಂದೆಟ್ಲ ನಮ್ಮ ಮೂಜಿ ನಮ್ಮ ನೆಟ್ ನಮ್ಮ ಮೂಜಿ ಸರ್ತಿ ನಮ್ಮ ನೆಟ್ಟ ನಮ್ಮ ಎಂಚಾಣ ಬಂದಾಗ ನಮ್ಮ ಕಾಲೇಜಿದ ಒಂಜಿ ಮೂಜಿ ಕೋರ್ಸು ಎಮ್.ಎಡ್ ಮೂಜಿ ಸರ್ತಿ ಒಂಜಿ ಜೋಕುಲು ಎಮ್.ಎಡ್ ಕಲ್ತೊಂದು ಇಂದು ಮೂಜನೆ ಟರ್ಮು ಅವಳು ಸಂಪೂರ್ಣ ಅವಳು ಆ ಟರ್ಮುಡು ಶುರು ಮಾಡ್ತೇವೆ ಅಂಚನೆ ಪ್ರತಿ ಒಂಜಿ ತಿಕ್ಕಡ್ಲ ನಮ್ಮ ಒಂಜಿ ಸರ್ಕಾರದ ಪೂರ ಒಂಜಿ ಅನುಕೂಲತೆಯನ್ನು ಪಡೆಯೊಂದು ಈ ಒಂಜಿ ರೀತಿಡ್ ನಮ್ಮ ಕೆಲಸ ಮಲ್ತೊಂಬತ್ತ ಆತ ಮಾತ್ರ ತುಳುತ್ತ ಬರೇ ಒಂಜಿ ಶಾಲೆಲೆಡ್ ಕಲ್ಪಾಯಿನಿ ಮಾತ್ರ ಬೇತೆ ಬೇತೆ ಕಾರ್ಯಕ್ರಮಗಳು ತುಳುತ್ತ ಆದಪ್ಪು ಅವು ನಮ್ಮ ಸಮ್ಮೇಳನ ಆದುಪ್ಪರೆ ಅವು ಅತನ ಬೇತೆ ಬೇತೆ ಭಾಷೆದ ನಮ್ಮ ಬೇತೆ ಬೇತೆ ಊರ್ದಕುಲು ನೆಟ್ಟು ವಿಶೇಷತೆ ಎಂಚಿನಂದು ಬಂದ ನಮ್ಮ ಒಲ್ಪಲ ನಮ್ಮ ನೆಟ್ಟು ಪಕ್ಷ ಹೆಚ್ಚಿ ನೆಟ್ಟು ಕಾಂಗ್ರೆಸ್ ಆದುಪ್ಪರೆಯವು BJP ಆದುಪ್ಪರೆಯವು RSS ಆದುಪ್ಪು ಆ ಭಾಷೆದ ಕುಲ್ಲ ಆದುಪ್ಪರೆಯವು ಬಟ್ ನಮ್ಮ ತುಳುವೆರೆಯನ್ನು ಪನ್ಪುನಂಚಿನ ಮಾತ್ರ ಒಂಜಿ ಮುಖ್ಯ ಅರ್ಥಂದ್ರೆ ಬೇತೆ ಭಾಷೆದ ಒಂಜಿ ಅಭಿಪ್ರಾಯದ ಭೇದ ಇಚ್ಚಿ ದಾಯ ಅಭಿಪ್ರಾಯ ಭೇದ ಇಜ್ಜಿ ಬಂಡ ನಮ್ಮ ಈತು ವರ್ಷೋಡ್ಲ ನಮ್ಮ ತೂವೊಂದಿತ್ತು ಎಂಚವನ್ನಾಗ ನಮ್ಮ ಹೂವೇ ಈ ಭಾಷೆಡ್ ನಮ್ಮ ಏರು ವ್ಯವಹಾರ ಮಲ್ಪುನಕುಲು ಅಕುಲು ಹಿಂದುಲ ಆದುಪ್ಪರೆ ಅವು ಮುಸ್ಲ್ಮಾನ ಆದುಪ್ಪರೆ ಅವು ಕ್ರಿಶ್ಚಿಯನ್ ಆದುಪ್ಪರೆ ಅವು ಮುಕ್ಕಳು ಮಾತಾಡಲ್ಲ ಇಲ್ಲಿ ಬುಂಡ ನಂಡ ಇಲ್ಲದ ಜಾಲದ ಬತ್ತೆರು ನಂಡ ಮಾತಾಡಗ್ಲ ತುಳುವೆ ಅವು ತುಳು ಭಾಷೆಡೇ ಅವು ಪಾತೆರುನಿ ಆ ರೀತಿಯ ಒಂಜಿ ಪ್ರೀತಿ ವಿಶ್ವಾಸನು ಇನಿ ತುಳು ಜನಕುಲು ಮಾತೆರ್ಲ ನಮ್ಮ ಮೂಲಕ ಮಲ್ತೊಂದು ಬೈದಿರು ಅಂಚಾದು ಈ ಸಾಧಾರಣ 44 ಕೂಟಲು ಇನಿ ಎಗ್ಗೆಲು ನಮ್ಮ ಉಳ್ಳ ಐಟ್ ನಮ್ಮ ಬೆಂಗಳೂರು ಆದುಪ್ಪರೆ ಅವು ಕುಡ್ಲ ಆದುಪ್ಪರೆ ಅವು ಉಡುಪಿ ಆದುಪ್ಪರೆ ಅವು ಮಾತ ತಿಕ್ಕಡ್ಲ ಮಾತ ಬಿಡ್ದು ನಮ್ಮ ಇನಿ ರಾಷ್ಟ್ರದ ಮಾತ ತಿಕ್ಕಡ್ಲ ಅವು ಬೊಂಬೈಡ್ ಮಲ್ತಿನ
ಪ್ರತಿಯೊಂದು ತಿಕಡ್ಲ ಈ ಒಂಜಿ ಸಮ್ಮೇಳನ ಮಾತ್ರ ನಮ್ಮ ಮಾತ ತಿಕಡ್ಲ ಈ ತುಳುಕೂಟದ ಒಂಜಿ ಶಾಖೆಲು ಪನ್ನಗ ಎಗ್ಗೆಲು ಪ್ರತಿಯೊಂಜಿಲ ತಿಕ್ಕದು ತುಳು ಭಾಷೆದ ವಿಚಾರಗಳನ್ನು ಮಲ್ತೊಂದುಲ್ಲೇರು ಅಂಡ್ ಪ್ರಾಮುಖ್ಯವಾದ ಎಂಚಿನ ನೆಟ್ಟು ಒಂಜಿ ಮಲ್ಲ ವಿಚಾರ ಅಂತ ಬಂದಾಗ ನಮ್ಮ ತುಳುತ ಒಂಜಿ ಆಚಾರ ವಿಚಾರ ಅದು ಪೆರೆಯವು ಅವು ನಮ್ಮ ನೇಮ ಅಥವಾ ಈ ನಮ್ಮ ಕಲ್ಚರ್ ಅಥವಾ ನಮ್ಮ ಹೆಂಚಿನ ಒಂಜಿ ನಮ್ಮ ಉಂಡು ಆ ನಮ್ಮ ನೇನು ನಮ್ಮ ಮಾತ ಜೋಕ್ಲಿಗ ಕಲ್ಚರ್ಗ್ ಆ ಒಂಜಿ ಮರೋಡ್ ಜನಕ್ಲೆಗ್ ಇನ್ನು ಮರತ್ತದ ಪೋಯರ ಬಲ್ಲಿ ಅವು ಕಂಪ್ಲೀಟ್ ಸಂಪೂರ್ಣ ಒಂಜಿ ನಾಶಾಪುನ ಸಂಗತಿ ಆಯ್ರ ಪೊಲ್ಲಿ ಪನ್ಪುನಂಚಿನ ಒಂಜಿ ನಮ್ಮ ಒಂಜಿ ಆಶೆ ನಮ್ಮ ದಾಯಿ ಬಂದಾಗ ನಮ್ಮ ಕೆಲವು ಸರ್ತಿ ಹೆಂಚಿನ ಹಾಕೊಂಡು ಬಂದಾಗ ಈ ತುಳು ಭಾಷೆ ಪನ್ಪುನ ನಮ್ಮ ಒಂಜಿ ಮಾತಾಡಲ್ಲ ಅವು ಆ ಭಾಷೆದ ಮಿತ್ತು ಅಭಿಮಾನ ಒಪ್ಪುಂಡು ಭಾಷೆದ ಮಿತ್ತು ನಮ್ಮ ಅಭಿಮಾನ ಇತ್ತನೇ ಹತ್ರ ಇನ್ನು ಮಾತಾತಿಗಡ್ಲ ತುಳುತ ಬಗ್ಗೆ ಹೆಚ್ಚಿನ ಒಂಜಿ ಅಭಿಪ್ರಾಯಗಳು ಬೈದು ಅದು ಮಾತಾತಿಗಡ್ಲ ಎಡ್ಡೆ ಒಂಜಿ ಕೆಲಸಲು ಇನಿ 44 ನಮ್ಮ ಹೆಗ್ಗೆಲುಳ್ಳ ಆ ಹೆಗ್ಗೆಲು ಪ್ರತಿ ಒಂಜಿ ತಿಗಡ್ಲ ನಮ್ಮ ಸಾಹಿತ್ಯಗೂ ಸಂಬಂಧಪಟ್ಟನಂಚಿನ ಅತನ ನಮ್ಮ ಸಂಸ್ಕೃತಿಗೆ ಸಂಬಂಧಪಟ್ಟನಂಚಿನ ಅಥವಾ ನೇಮ ಒವೇ ಒಂಜಿ ಸಂಸ್ಕೃತಿ ಸಂಬಂಧಪಟ್ಟನ ಮಾತ ಕೆಲಸ ಕಾರ್ಯಗಳು ನಡುಕೊಂಡು ಪುನಃ ನಂಗೆ ಮಾತೆರೆಗ್ಲ ಭಾರಿ ಸಂತೋಷ ಪುನಃ ಅಂಚಿನ ಸಂತೋಷದ ಸಂಗತಿ ಅಂಚಾದ ಇನಿ ದಾನೆ ಅವಡು ಬಂದಾಗ ನಮ್ಮ ಪ್ರತಿ ಒಂಜಿ ಈ ಕೂಟದ ಒಂಜಿ ಯಜ್ಞಲು ಮಾತ ತಿಕಡ್ಲ ಆವಡೊಂದು ಪನ್ಪುನಂಚಿನ ಒಂಜಿ ನಮ್ಮ ಪ್ರಯತ್ನ ಉಂಡು ನಮ್ಮ ಈ ವರ್ಷ ಅಖಿಲ ಭಾರತ ತುಳು ಒಕ್ಕೂಟಗೂ ಒಂಜಿ ಆಲೋಚನೆ ಇಂಚಿನ ಮಲ್ದಂದು ಬಂದಾಗ ಒಂಜಿ ಇತ್ತೆ ಒಟ್ಟಿಗೆ 44 ಯಜ್ಞಲುಂಡ ಐನು ಒಂಜಿ 100 ಆಂಡಲ ಯಜ್ಞಲು ಆವಡು ಆ 100 ಯಜ್ಞಲು ಆಪುನೆತ್ತ ಮೂಲಕ ಒಂಜಿ ಎಡ್ಡೆ ಈ ಒಂಜಿ ಮಾತ ತಿಕಡ್ಲ ಈ ತುಳು ಭಾಷೆದ ಒಂಜಿ ಪ್ರಚಾರ ಆವಡು ಆ ಪ್ರಚಾರದ ಮೂಲಕ ತುಳು ಭಾಷೆದ ಸಂಸ್ಕೃತಿ ಒಂಜಿ ಉಪ್ಪೊಡು ನಡಪೊಡು ಪನ್ಪುನಂಚಿನ ಆಲೋಚನೆ ಉಂಡು ಅವೇ ರೀತಿ ಇನಿ ಓಡೆಮುಟ್ಟ ಬಂದಾಗ ಇನಿ ತುಳು ಭಾಷೆ ಇನಿ ಒಂಜಿ ಸಾಧಾರಣ 1.5 ಕೋಟಿ ಜನಕುಲು ಇನಿ ತುಳುನು ಪಾತರೊಂದುಲ್ಲೆ ಇಡೀ ಜಗತ್ತದ ನಮ್ಮ ತುಂಡ 1.5 ಕೋಟಿ ಜನಕುಲು ಇನಿ ಪಾತರುನ ಭಾಷೆ ಅವು ತುಳು ಉಂಡು ದಯಬನಗ ತುಳು ಅಕಲ್ನ ಮಾತೃಭಾಷೆ ಬೇತೆ ಆದಿತ್ತಂಡಲ ಅಕಲು ತುಳು ಭಾಷೆದ ಮಿತ್ತು ಪ್ರೀತಿ ವಿಶ್ವಾಸ ದಿವೊಂದು ಅವರು ಮಾತಾಡಲ ಒಂಜಿ ಕಟೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೆರು ಅಂಚಾದ ಮೂಲ ಎಂಕಲು ಹೆಚ್ಚಿಗೆ ಅನ್ನು ಪಾತ್ರ ಬೋಪುಜಿ ಅಂಡ ಅಂಡೆತ್ತ ಎಂಚಿನ ತುಳುತ ಒಂಜಿ ತುಳುಕೂಟದ ಅಥವಾ ತುಳು ಯಜ್ಞದ ಅಂಡೆತ್ತ ವಾರಿ ಈತಿಡು ಈ ಕೂಟ ಬುಳೆವುಡು ಆ ಕೂಡ ನಮ್ಮನೆಡು ಆ ಕೂಟನ್ನು ಕಟ್ಟೊಂದು ಬೋಲಿ ಪನ್ಪುನಂಚಿನ ಉದ್ದೇಶಡು ನಮ್ಮ ಇನಿ ನಮ್ಮ ತುಳು ಒಕ್ಕೂಟದ ಕಾರ್ಯದರ್ಶಿ ಆಯ್ನಂಚಿನ ಪ್ರಭಾಕರ್ ಶೆಟ್ರ್ ಬೇರೆ ಕರುಣಾಕರ್ ಶೆಟ್ರ್ ಇನಿ ಐತ ಬಗ್ಗೆ ನಂಗೆ ವಿಚಾರವನ್ನು ಪಂತೇರು ಆ ಪ್ರಕಾರ ನಮ್ಮ ಈ ಕೆಲಸಲೇನು ಈ ಒಂಜಿ ಯಜ್ಞಲು ಹೂ ಮಾತ ಹಾಕೊಂಡು ಐತ ಉದಾಹರಣೆಗೆ ಅದು ಇನಿ ಉಳ್ಳಾಲದ ಒಂಜಿ ಹೆಗ್ಗೆ ನಮ್ಮ ಸುರುವಾಪನ ಅಂಚಿನ ಅಂದ ಸಾಧಿದನು ಅವಲ್ಲ ಅಂಚಾದ ಆ ಯಜ್ಞಲ್ನು ನಮ್ಮ ಮಾತೆಲ್ಲ ಸೇರ್ದು ಅವು ತುಳು ಹಿಂದೆ ತಕ್ಕ ಮಾತ ಭಾಷೆದ ಕೊಲ್ಲ ಇನ್ನು ಮಾತೆಲ್ಲ ಒಂಜಿ ಮಾತೆಲ್ಲ ಮಲ್ಪೋಡು ಮಲ್ಪೋಡು ಪಂಪಿನ ರೀತಿನ ದಿವೊಂದು ಯಾನು ಈ ಒಂಜಿ ಕಾರ್ಯಕ್ರಮಗೂ ಬೈದನಂಚಿನ ಮಾತೆರೆಗಳ ಎನ್ನ ಮೋಕೆದ ಸೊಲ್ಮೆ ಸಂದಾದ ಎನ್ನ ರಡ್ಡು ಪಾತ್ರ ಉಂತವೆ ಪ್ರೀತಿ ಪಡು ನಮಸ್ಕಾರ ನಮ್ಮೊಟ್ಟಿಗೆ ಶ್ರೀ ಜಾರ್ಜ್ ಡಿಸಿಲ್ವೇರ್ ಉಳ್ಳೇರು ಅಂಚನೆ ಅಕ್ಸಾ ಉಸ್ಮಾನ್ ಉಳ್ಳೇರು ಅಕ್ಕುಲ್ಲ ಜಯವಂತದ ಮೇಲ್ತಟ್ಟಿಗೆ ಬರಲು ವಿನಂತಿ ಮಾಡ್ತಾನೆ ಇತ್ತೆ ಬತ್ತಿ ಬಿನ್ನೇರನ್ನು ಎದ್ಕೊಂಡಿವ್ರಿ ಶ್ರೀ ಮೋಹನ್ ಶಿರ್ಲಾಲ್ ಮೇರ್ ಸೇರಿದ ಮಾತ್ರೆಗಳ ಬಿನ್ನೇರ ನಮ್ಮ ಈ ಸಭೆಯಲ್ಲಿ ಹೆಸರು ಸೇರಿದಿರು ಉಳ್ಳಾಳದ ಭಾಗಡ್ಲ ಒಂಜಿ ಮನೆ ಎಗ್ಗಿನ ಒಂಜಿ ಸ್ಥಾಪನೆ ಮಾಡ್ಕೊಂಡು ಚಿತ್ತ ಒಂಜಿ ಮಾಮಲ್ಲ ಒಂಜಿ ಕಾಣತ್ತ ಮಿತ್ತು ನಮ್ಮ
ಅಖಿಲ ಭಾರತ ತುಳು ಕೂಟದ ಗುರುಕಾರರು ಹಿರಿಯರು ನಂಗೆ ಮಾತ್ರೆಗಳ ಮಾರ್ಗದರ್ಶನ ಕೊಡ್ಕೊಂಡು ಎ ಸಿ ಬಂಡಾರಿಲು ನಮ್ಮೊಟ್ಟಿಗೆ ಇಂಥ ಗುರುಕಾರ మీద ಒಂದು ಸೀಟು ಹಿಡ್ಕೊಂಡು ಕುಲ್ಲದೇರು ಮೇರೆಗೆ ನಮ್ಮ ಮಾತ ತುಳುವಿನ ಪರವಾದ ಮೋಕೆಡು ಹಿಡ್ಕೊಂಡೆ ಅಂಜನೆ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆದ ಗುರುಕಾರರು ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ ಕುಡ್ಲದ ಗುರುಕಾರ ಚಿತ್ನ ಮೋಕೆದ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಮೇರ್ಲುಳ್ಳಿರು ಮೇರೆಲ್ಲ ಮೋಕೆ ಹಿಡಿದುಕೊಂಡಲ್ಲೇ ತುಳುವ ಅಖಿಲ ಭಾರತ ತುಳು ಒಕ್ಕೂಟದ ಕಾರ್ಯಾಧ್ಯಕ್ಷರು ಇಂಥ ಈ ವಿಚಾರದ ಬಗ್ಗೆ ನಿಬಂಧನೆಗಳು ಹೆಂಚಿನ ವಿಚಾರಗಳು ಉಂಡು ಮಾತಿರಲ್ಲ ತಿರುಪತಿಯರು ಶ್ರೀತ ಕರುಣಾಕರ ಶೆಟ್ಟರು ಮೇರೆಲ್ಲ ಈ ಕೂಟಗೂ ಮೋಕೆ ಹಿಡಿದುಕೊಂಡಲ್ಲೇ ಅಂಚನೆ నేను పనవుద గురికారులు చంద్రస్ దేవాడి గారు మెరెన్న మొక్కడి ఎత్తుకొనులే ಒತ್ತು ಕಾರ್ಯಂತರು ಪಿ ಎ ಪೂಜಾರ್ಲು ಮೇರೆಲ್ಲ ಮೊಕ್ಕಡಿ ಈ ಲೆಸ್ಸಿಗೆ ಎತ್ಕೊಂಡಲ್ಲೇ ಅಂಚನೆ ನಮ್ಮ ಹಿಂದುಳಿದ ವರ್ಗದ ನಿರ್ದೇಶಕರು ಹಿಂದುಳಿದ ಆಯೋಗದ ನಮ್ಮ ಭಾರತ ಸರ್ಕಾರದ ನಿರ್ದೇಶಕರೇನ ಕೆ ಟಿ ಸುವರ್ಣ ಮೇರ್ಲ ನಮ್ಮೊಟ್ಟಿಗೊಳ್ಳರು ಮೇರೆಲ್ಲ ಲೇಸಿಗೆ ಮೊಕ್ಕ ಹಿಡಿದುಕೊಂಡಲ್ಲೇ ಅಂಚನೆ ನಣೂರಿ ಚಂದ್ರಶೇಖರ್ ಉಚ್ಚಿಲ್ ಪೋಸ್ಟ್ ನಡವಡತಿ ಚಂದ್ರಶೇಖರ್ ಉಚ್ಚಿಲ್ ಮೇರೆಲ್ಲ ಮೊಕ್ಕ ಹಿಡಿದುಕೊಂಡಲ್ಲೇ ವಿಶೇಷವಾದ ಜಾರ್ಜ್ ದಿ ಸಿಲ್ವರು ಅವರೆಲ್ಲ ಮೊಕ್ಕ ಹಿಡಿದುಕೊಂಡು ಅಕ್ಸ ಉಸ್ಮಾನ್ ಈ ಭಾಗದ ಸಮಾಜ ಸೇವಕ ಮಾಡ್ಲ ಉಸ್ಮಾನ್ ಮೇರೆಲ್ಲ ಹಿಡಿದುಕೊಂಡಲ್ಲೇ ಎಂಗಳ ಮಾಸ್ಟರ್ ಬಾಕಿ ಆತೀರಿ ಎಂಗಳ ಏಪಲ್ ಎಂಗಳೊಟ್ಟಿಗೆ ಇಪ್ಪಿನಾರು ಎಂಗಳಿಗೆ ಏಪಲ್ ಮಾರ್ಗದರ್ಶನ ಕೊಡ್ತು ಚಿತ್ನ ರವೀಂದ್ರ ರೈ ಕಳ್ಳಿಮಾರ್ ಮೇರೆಲ್ಲ ಮೊಕ್ಕ ಹಿಡಿದುಕೊಂಡಲ್ಲೇ ಅಂಚನೆ ಸೇರಿದ ಚಿತ್ತ ಮಾತು ಹಿರಿಯರ ನಕ್ಲು ಮಿತ್ತ ಚಮಟಿದ ಅಂಚೆ ತೀರ್ಥ ಚಮಟಿದಾಗಲ ಮಾತ ಹಿರಿಯರ ನಕ್ಲು ಮಾತಾಡಲುಳ್ಳಾರು ಎಂಗಳ ಚಂದ್ರಸ್ ಕಣಂತೂರುಳ್ಳರು ತುಳು ಭಾಷೆದ ಎಮ್ಮೆ ವಿಚಾರಡು ರ್ಯಾಂಕ್ ಪಡೆಯಿನಾರು ನಂಗೆ ಮಾತಾಡಲಿ ಫಿರ್ಮೆದ ಚಂದ್ರಸ್ ಕಣಂತೂರು ಅಂಚನೆ ಮಾತು ಹಿರಿಯರ ನಕ್ಲ ಮಾತಿರಲ್ಲ ಈ ಸಭೆ ಹಿಡಿದುಕೊಂಡು ನಾನು ದುಂಬದ ಲೇಸನ ನಡಪೋದು ಪುಣ್ಯ ಮಾತ್ರದಲ್ಲೇ ಇದು ನಮ್ಮ ವಿಷಯ ತುಳುಕೂಟದ ಯಜ್ಞನಲ್ಲಿ ತಾಪನ ಮಲ್ಪಂಚಿನ ಬಗ್ಗೆ ತಾಪನ ಮಲ್ಪನಿಗೆ ದುಂಬು ನೆತ್ತ ನಿಬಂಧನೆ ಎಂಚಿನ ಉಂಡು ನಿಯಮ ಎಂಚಿನ ಉಂಡು ನೆತ್ತ ಬಗ್ಗೆ ನಮ್ಮ ತಿರಿಯೋನುಡು ನೆತ್ತ ಬಗ್ಗೆ ಇತ್ತೆ ತುಳು ಕೂಟದ ಕಾರ್ಯಂತರ ಆಯ್ನ ಶ್ರೀ ಕರುಣಾಕರ್ ಶೆಟ್ಟಿ ಐತ ಬಗ್ಗೆ ಪೊಲಾಬುಕೊಂಡು ಪಂಡು ಅಂತ ಗೊತ್ತೊಂದು ಸುರುಕಾದು ಈ ಉಳ್ಳಾಳ ತುಳುಕುಟ ಒಂಜಿ ಸ್ಥಾಪನೆಗೆ ಮುತ್ತುವರ್ಜಿ ವೇಚಿನ ಎನ್ನ ಆತ್ಮೀಯರಾಯನ ರವೀಂದ್ರಣ್ಣಗೆ ನಾನು ಸುರುತಾದ ಧನ್ಯವಾದ ಪರೊಂದಲ್ಲೇ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ನಮ್ಮ ಹಿರಿಯರಾಯನ ತುಳುಕಾದು ಬಾರಿ ವರ್ಷೋದಿಂಜಿ ದಿಂಜಿನ ಎ ಸಿ ಬಂಡಾರ್ಲು ಎ ಚಂದ್ರಶೇಖರ್ ಬಂಡಾರಿ ಆ 2 ವರ್ಷ ಅಕಾಡೆಮಿದ ಅಧ್ಯಕ್ಷರಾಗಿದ್ದಾರೆ ಕರ್ನಾಟಕ ಗೌರ್ಮೆಂಟ್ ಚೇಂಜ್ ಅನ್ನಾಗ 1 ವರ್ಷದ ಅವಧಿ ತತ್ಕೊಂಡು 5 ಪಕ್ಕ ಎಂಕಲು ಒಂದೇ ಅವಧಿ ಎಂಕಲ್ನ ಅಧ್ಯಕ್ಷನ ಅವಧಿಲ ಮುಗಿನಿ ದುಂಬುದಾರನ ತನಪಾಲ್ ದೇವರಿಗನ್ನ 5 ಪಕ್ಕ ಎಂಕಲು ಎ ಸಿ ಬಂಡಾರನ್ನು ಅರೆಗೆ ಆರ್ನ ವಯವನೆತ್ತಿನ ಒಂದು ಕಾರಣ ಇತ್ತನಲ್ಲ ಎಂಕಲು ಒತ್ತಾಯ ಬಂತು ಈ ಅಖಿಲ ಭಾರತ ತುಳು ಒಕ್ಕೂಟ ಕಂದುಕುಳ್ಳಾದ ದೇ ಬಂದಾಗ ತುಳುಕಾದು ಮಸ್ತ್ ಬೆನ್ನಿನಾರು ಮಸ್ತ್ ಗೊತ್ತಿದ್ನಾರು ಬೊಕ್ಕ ಮಾತಾ ವಿಷಯ ಸಂಪರ್ಕ ಎತ್ತಿನಾರು ಅದೇ ಹೂ ಪಕ್ಷಲೆಜ್ಜಿ ಕಾಂಗ್ರೆಸ್ ಅಪ್ಪನರಿಗೆ ಒಂದು ಬಿಜೆಪಿ ಅಪ್ಪನ ಉಳ್ಳ ಮಾತಾರ್ನ ಮಿತ್ರರೇ ಅಂಚಾದು ಅಂಚಿನ ಒಂಜಿ ವ್ಯಕ್ತಿನ ಎಂಕಲು ಈ ಸೀಟ್ ಇಟ್ಟುಕುಳ್ಳಾದ ಇತ್ತ 1 ವರ್ಷ ದಾದನ ಎಂಚನ ಆಂಡು ಇತ್ತ ನಂಕ್ ಬೋರ್ಡ್ ಐನ್ ಬಂದಾಗ ಇತ್ತ ಸಂಘಟನೆಗಿತ್ತಿನ ಮಸ್ತ್ ನಮ್ಮ ಒಂಜಿ ನೆಕ್ ಪ್ರಾಧಾನ್ಯತೆ ಕೊಡ ದೇವನಾಗಿತ್ತು 44 ನಮ್ಮ ಘಟಕ ಉಂಟು ಈ 44 ಘಟಕಗಳು ಮಹಾಸಭೆಗೆ ಮುಜು ಜನ ಬರ್ರಿ ಹಾಕೊಂಡು ಇತ್ತು ಎಲ್ಲ ಮಹಾಸಭೆ ಉಂಟು ಐಟ್ ಒಂಜಿ 44 ತಗ ನೂಜ್ ಬಂದು ಒಂಜಿ 130-140 ಜನಕ್ಕೆ ಎಲ್ಲ ಮಹಾಸಭೆ ಬರ್ರಿ ಉಂಟು ಅಲ್ಲ ಅಲ್ಪ 44 ಘಟಕಗಳ ಅದು ಪ್ರತಿ ವರ್ಷ ಸರಣಿ ಕಾರ್ಯಕ್ರಮ ತುಳು ಮಲ್ತೊಂದು ಪೇರು ನಂಗಿತ್ತ ಮೇನ್ ಬಡವಣ್ಣ ನಮ್ಮ ತುಳು ಭಾಷೆಗೆ ಒಂಜಿ ಮಾನ್ಯತೆ ಬೋಡು ನೆಕ್ ನಮ್ಮ ಸಂಘಟನೆ ಭಾರಿ ಅಗತ್ಯ ಉಂಟು ಒಂದು ಮೇನ್ ಅದೇ ನಮ್ಮ ಇತ್ತೆ ಪಂಪಿನ ವಿಷಯಗಳು ಇದು ನಮ್ಮ ಈತು ಪುರ ಅಲ್ಪ ಘಟಕ ಮಲ್ಪಂದೇವಣ್ಣ ಒಂದೇ ವಿಷಯ ನಂಗೆ ತುಳು ಭಾಷೆ ಒಂಜಿ ಮಾನ್ಯತೆ ಬೋಡು ಇತ್ತೆ ಪೊಯ್ ವರ್ಷ ನಂಗೆ ಮೇರ್ನ ಮೋನಾಲು ಮುಖಾಂತರ ಒಂಜಿ ಪೋಯಿನ ಗವರ್ಮೆಂಟ್ಗೆ ನಮ್ಮ ಒಂಜಿ ಮನವಿ ಕೊಡ್ತಾ ಆ ಮನವಿ ಪೊಯ್ ಸದ್ಯಗಳು ಅಕ್ಲೆ ಆಕ್ಚುಲಿ ಮಲ್ತೊಡ್ತೇನೆ ಅವು ಇದ ಮಟ್ಟ ಆತಜಿ ನನ್ನ ಅಣ್ಣ ಮಲ್ಪಡ ಅಂಡ ಅವು ನಮ್ಮ ಮನ್ಪಂಡಗಳನ್ನ ಆಪಜಿ ಒಂದು ನಮ್ಮ ಅಧ್ಯಕ್ಷರೆಲ್ಲ ಉಂಡು ಐಕತ್ರ ನಮ್ಮ ಅಲ್ಪ ಈಗ ಘಟಕಗಳು ಮಲ್ತದು ಸಂಘಟನೆ ಮಲ್ಪನಕ್ಕೆ ನಮ್ಮ ಮಸ್ತ್ ಒತ್ತು ಹೊಂದಿಲ್ಲ ಇತನೆಟ್ಟು ಈ ತುಳಿತ ಮುಲ್ತಾ ಉಳ್ಳಾಳ ತುಳು ಗುಟ ಘಟಕ ಬಂಡ ನೆತ್ತ ನಿಬಂಧನೆ ದಾದ ಬಂದಾಗ ಮೂಲು
ಒಂಜಿ ಮೂಜಿ ಜನಕ್ಕೆ ನಮ್ಮ ಒಕ್ಕೂಟಗೂ ಬರ್ರೆ ಅವಕಾಶ ಉಂಟು. ಕಾರ್ಯಕ್ರಮ ಏಪಾಂಡ್ಲ ಮಾತಾಡಬೇಡಿ ಅಂಡ ಮಹಾಸಭೆಗೆ ಬರ್ರೆ ಮೂಜಿ ಜನಕ್ಕೆ ಮಾತ್ರ ಅವಕಾಶ. ಅಂಚ ನನ್ನ ನೆಟ್ ಬರೀಟ್ ಬೊಕ್ಕೊಂಜಿ ನಮ್ಮ ಮುಳ್ಳಂಜಿ ಬರೀಟ್ ಕುಡಂಜಿ ಘಟಕಲ ಆಪಿನ ಅಂದಾಜುಂಡು. ಅಂಚಾದ ನೆತ್ತ ಮಸ್ತ್ ಕಾರ್ಯಕ್ರಮ ನಾನು ತುಳು ಒಕ್ಕೂಟೋಟ ಆರುಂಡು ಅಂಡ ನಮ್ಮ ಯಾನು ಕುಡರೆ ನಂಗೆ ಸಂಘಟನೆ ಬೋಡೆ ಸಂಘಟನೆ ನಂಗೆ ಇತ್ತೆ ಫಸ್ಟ್ ನಮ್ಮ ಭಾಷೆಗೆ ಮಾನ್ಯತೆ ಬೋಡ ಸಂಘಟನೆ ಬೋಡು ನೆಕ್ಕ ನಮ್ಮ ಮಾತೆಲ್ಲ ನಮ್ಮ ಕೈಗೊಡೋಡು ಬಂದು ನೆಕ್ಕಲೆ ಮನೆ ಮಲ್ಪೆ ಮರಣಿ ಮುಖ್ಯಮಂತ್ರಿ ಒಂಜಿ ವಿಷಯ ಗೈದೇರು ಇಂಗಳು ಪ್ರಯತ್ನ ಮಲ್ಪುವ ಅಂದು ಅಂಡ್ ಅವು ಪ್ರಯತ್ನದ ಮಲ್ಪಲೆಕ್ಕ ಅಂಚ ಪ್ರಯತ್ನ ಒರಿಯಡು ಅಂಚಾದು ಅಖಿಲ ಭಾರತ ತುಳು ಒಕ್ಕೂಟಲ ನಮ್ಮ ಒಂಜಿ ಮನವಿ ಕೊರ್ಪಿನ ಅರೆ ಒಂಜಿ ಪ್ರೆಷರ್ ಬಾಡ್ನ ಮತ್ತು ನಮ್ಮ ಸಂಘಟನೆ ಉಂಡು ಮಲ್ಪಿ ಒಂಜಿ ನಿರ್ಣಯವನ್ನ ನಮ್ಮ ಮೂಲು ಗೆತ್ತೋಡು ಆ ಮನವಿನ ನಮ್ಮ ಮೂಲು ಒಂದು ಮಲ್ತದ್ದು ಪಾಸ್ ಮಾಡ್ಕೊಡು ನಮ್ಮ ಬಂದು ಮಾತನಾಡಕ್ಕೆ ಒಂದು ಎನ್ನ ರದ್ದು ಪಾತ್ರ ಮುಗಿಪೆ ತುಳುಕೂಟದ ನಿಬಂಧನೆಗಳು ಎಂಚಿನ ಬಲದು ಬಾರಿ ಕೊಲ್ಲುಡು ವಿವರ ಕೊರಿಯರು ನಮ್ಮತ್ತೆ ಮೂಲು ಉಳ್ಳಾಲ ತಾಲೂಕುಡು ತುಳುಕೂಟದ ಯಜ್ಞನು ಸ್ಥಾಪನೆ ಮಾಡ್ಕೊಂಡ ಸಭೆಟ್ಟು ಮಸ್ತ್ ಜನ ಹಿರಿಯಕ್ಕಳು ತಿರಿನಕ್ಕೆ ಬೈದಾರು ನಿಖಲ್ನ ಸಲಹೆಲ ಬೋರ್ಡು ಅಂಚಾದು ನಿಖಲ್ನ ಸಭೆಡ್ ಸಲಹೆ ಸೂಚನೆ ಕೊಡು ಪಡೆದು ನಿಖಲ ವಿನಂತಿ ಮಾಡ್ತಾನೆ. ತುಮಕೂರು ಇತ್ತಿನ ಮಾತ ನಮಸ್ಕಾರ ಮಾಡ್ಕೊಂಡು ಎನ್ನ ಗಡ್ಡು ಪಾತ್ರ പക്ഷെ ಇಡೀ ಒಂದು ಹೊಸ ತುಳುಕೂಟದ ಉದ್ದೀಪನ ಆವರಣವನ್ನು ಯಾನಿದೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂದು ತಾಂಗು ಕೊರಡು ಪಂಪಿನ ಇರಾದೆಡೆ ಪ್ರತಿ ತಾಲೂಕಲ್ಲೆಡೆ ತುಳುಕೂಟಲೇನು ಕಟ್ಟಡು ಪಂಪಿನವು ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂದು ಮಲ್ಲ ಉದ್ದೇಶ ಅದೇನದೆ. പക്ഷെ ಈ ತಾಲೂಕುಡು ತುಳುಕೂಟ ಉದ್ದೀಪನ ಅನ್ನಾಗ ಎಲ್ಪು ವರ್ಷದ ದುಂಬು ತುಳುಕೂಟ ಸ್ಥಾಪನೆ ಆನಾಗ ಇತ್ತಿನ ಕಾಲವಲ್ಲ ಇನಿ ಉಳ್ಳಾಗಡ ತಾಲೂಕು ಮಟ್ಟದ ತುಳುಕೂಟ ಸ್ಥಾಪನೆ ಆಪಿನ ಕಾಲಗಳ ಮಸ್ತ್ ವ್ಯತ್ಯಾಸ ನಮ್ಮ ಈ ತುಳುಕೂಟ ಸ್ಥಾಪನೆಯಲ್ಲಿ ಎಲ್ಪನೇ ಹೆಸರು ತೂಪಿನಕ್ಕೆ ನನಗೆ ಗೊತ್ತಿದ್ದಿಲ್ಲ ಪಡಿಯಾಡಿದ ಸುಮಾರು ಸ್ವಲ್ಪ ವರ್ಷದ ದುಂಬೆ ಗುಡಿಕೂಡು ತುಳು ಸಾಹಿತ್ಯ ಮಾಲೆಯನ್ನು ಸ್ಥಾಪನೆ ಮಾಡ್ತದೆ. ತುಳುತ ಗುಲೆಚಿಲಿದು ಗೋಡನ ಬೇರೆ ಬೇರೆ ಕೆಲಸನೆಲ್ಲ ಆರಂಭ ಮಾಡ್ತೇವೆ. ಅಂಚದ ಕಾಲಕ್ಕೆ ಸ್ಥಾಪನೆ ಆಗಿನ ಕೂಟದ ಪಿರವರು ಒಂದು ತುಳುಕು ತಾಂಗು ಕೊರ್ಪಿನ ಒಂದು ಪ್ರಯತ್ನ പക്ഷെ എനിക്ക് ഇനി മസ്ത് ವರ್ಷದ ಒಕ್ಕದ ಈ ಒಂದು ಸನ್ನಿವೇಶ ನನಗೆ ಕದಾದ ತಿಳ್ಕೊಂಡ ಇನಿ ತುಳುಕೂಟದ ಒಂದು ಭಾಷೆದ ಮಾನ್ಯತೆಯನ್ನು ಕೊರ್ಪಿನ ಮಿತ್ತು ಒತ್ತಾಯ ಮಲ್ಪುನ ಒಂದು ಉದ್ದೇಶ ಮಾತ್ರ ಹೆಚ್ಚಿಗೆ ತುಳು ಸಂಸ್ಕೃತಿ ಉರಿಪುನ ತುಳು ಸಂಸ್ಕೃತಿ ಪಂಡ ದಾದ ಅಂತ ತಿರಿಯೋಲ್ಲ ತುಳು ಪಂಡ ದಾದ ತುಳು ಮುಂದೆ ತುಳು ಒಂದು ಪಂಪಿನ ಕೆಲವು ಮೂಲಭೂತವಾದ ಪ್ರಶ್ನೆಯಿಂದ ಒಂದು ಈ ನೆಲಿಟ್ಟು ತುಳುಕೂಟ ಬೇರೆ ಬೇರೆ ಕೆಲಸ ಮಲ್ಕೊಡೋದು ಯಾರಿರುತ್ತೆ ದಯಪಂಡ ಏನು ಮಸ್ತ್ ವಿಷಯ ಬಂದ್ಬಿಟ್ಟು ಒಂದು ಕೆಲವು ವಿಷಯ ಬಂದು ನಮ್ಮ ಸತ್ಯರು ಒಂದು ನಂಬುನ ದೈವಲು ಇನಿ ವಾಸ್ಥಿತಿ ಉಂಡು ಪಂಪಿನೆಲ್ಲ ನಮ್ಮ ಯೋಚನೆ ಮಾಡ್ಕೊಡೋದು ದಯಪಂಡ ದೈವಲನ್ನು ಗುರುತು ತುಳು ಇಚ್ಚಿ ತುಳು ಉಪ್ಪುನೇ ದೈವಲೇಡು ಕನ್ನಡದ ದೈವಲಿಜ್ಜಿ ತಮಿಳದ ದೈವಲಿಜ್ಜಿ ಅದರ ಗುಜರಾತಿ ದೈವಲಿಜ್ಜಿ ದೈವಲುಪ್ಪುನೇ ತುಳು ಅಂಚದೆ ಈ ದೈವಲು ಶಿವನ ದೂತೆರ್ನಕ್ಲ ಒಂದುಲ್ಲೆ ಇದು ಪೂರ ಈ ಟ್ರಾನ್ಸ್ಫಾರ್ಮೇಶನ್ ಒಂದು ಅಂಚಾದ ತುಳುಕೂಟ ಭಾಷಾ ಮಾನ್ಯತದ ಮಿತ್ತ ಮಾತ್ರ ಯೋಚನೆ ಮಲ್ಪುನಕ್ಕ ಇದು ಒಟ್ಟಿಗೆ ತುಳು ಸಂಸ್ಕೃತಿನ ಒರಿಪುನ ತುಳು ಪಂಡದಾದ ತುಳುತ ಒಂದು ಶೋಧ ಮಲ್ಪುನ ಪ್ರಯತ್ನದಲ್ಲಿ ನಮ್ಮ ಮಂತಿಚಿನ್ನಾಗ ತುಳುತ ರಂಗ್ ಅವು ಅಡಂಗದ ಹೋಗಿ ದಯಪಂಡ ಈ ಮಣ್ಣು ನಂಗೆ ಋಣ ಉಂಟು ನುಪ್ಪುದ ಉಪ್ಪುದ ಋಣ ಉಂಟು ಅಪ್ಪೆನ ಋಣ ಉಂಟು ಸೊ ಆ ಋಣ ಉಪ್ಪುನಾಗ ನಮ್ಮ ಧೈರ್ಯಗಳು ನೇತೃತ್ವ ಕೆಲಸ ಮಾಡ್ಕೊಡಾಕೊಂಡು ತುಳುತ ರಂಗದಾದ ಪಂಪಿನ ಒಂದು ತಿಳುವಳಿಕೆ ನಮ್ಮ ಇಜ್ಜಿನಾಗ ತುಳು ಅದು ಒಯ್ಯುಂಚು ಸೊ ನಮ್ಮ ತುಳುತ ರಂಗದಾದ ತುಳುತ ಅಂಗಲ್ಪುದಾದ ತುಳುತ ಅಂತಃಸತ್ತೋಲದಾದ ಇಂಥ ಶೋಧನೆಯಲ್ಲಿ ಮಲ್ಪುನ ತುಳುಕೂಟದ ಒಂದು ಜವಾಬ್ದಾರಿಯಿಂದ ಏನಿದೆ ಆ ನಿಮಿತ್ತ
ತುಳುಕೂಟ ಅವು ತಾಲೂಕು ಮಟ್ಟದ ಮಲ್ಪನ ಕೆಲಸ ಮಾತ್ರ ಅಖಿಲ ಭಾರತ ಮಟ್ಟದ ಮಲ್ಪನಾಗ ತುಳು ಐಡೆಂಟಿಟಿ ಇರೋರು ಅವು ಹೆಚ್ಚ ಬೇರೆ ಬೆನ್ನಡು ಪಾತಿನ ಒಂದು ಆಸೆ ಎರಡು ಪಾತ್ರ ಸಂಬಂಧಿರುತ್ತೆ ಉದೀಪನ ಕೊರ್ಲು ಆವಡ ತುಳು ಅವು అయితే గురించి గెడ్డెడ్ అవ్వడం పడుతు ఆసం ఇని తులు ఒక్కూట ಉಳ್ಳಾಲ ತಾಲೂಕು ರಚನೆ ಅವರ ಉದ್ದೇಶಗಳು ತುಳುಕೂಟದ ರಚನೆ ಅವರ ಪಂಪನ ಚಿತ್ರ ಉದ್ದೇಶಗಳು ನಮ್ಮ ಮಾತ ಸೇರಿದ ಚಿತ್ರ ಇವತ್ತು ಬಹುಶಃ ಜನಸಂಖ್ಯೆ ನಳಲ ಹೆಚ್ಚು ಆವಡಿತು ಆಡ ಅಲ್ಪ ಸಮಯದ ರಚನೆ ಚಿತ್ರ ಸಭೆಯ ಲೇಖು ಕಡತ ತೋರಣ ಚಿತ್ರ ಕಾರಣಗಳು ಆಪನಾತ್ ಜನಸಂಖ್ಯೆ ಕೂಡದೆ ಆಡ ನಣದುಂಬದ ಉದಿಪಣದ ನಣದುಂಬದ ಸಮಿತಿ ನಾನಾಡು ಹೆಚ್ಚಿನ ಸಂಖ್ಯೆಯ ಜನಗಳು ಕೂಡುದು ಬರಡು ಪಂಪನ ಚಿತ್ರ ಉದ್ದೇಶನು ಅಂಚನೆ ಆ ಸಲಹೆಯನ್ನು ಮಾತ್ರ ಈ ವಿಷಯವನ್ನು ಮುಟ್ಟಾವಣ ಚಿತ್ರ ವ್ಯವಸ್ಥೆಯನ್ನು ನಮ್ಮ ಈ ಕೂಟದ ಗುರುಕಾರ್ಯ ಅಂಚನೆ ಪದಾಧಿಕಾರಿಗಳು ಮಲ್ಕೊಡು ಮಲ್ಪನ ವಿನಂತಿನ ಮತ್ತೊಂದು ತುಳು ಕೂಟ ಬಹುಶಃ ಈ ಉಳ್ಳಾಲ ತಾಲೂಕು ಉನ್ನತ ಬಗ್ಗೆ ವಾವೆ ತರದ ಇದ ಮುಟ್ಟ ಅಂಚಿನ ಈ ಕೆಲಸ ನಡೆಸಿ ಅವು ಕಾನೂನು ಪಂಚದ ಬದಲು ತಾಲೂಕು ಪಂಚದ ರಚನೆ ಪ್ರಥಮವಾದ ನೇರವು ಈ ತಾಲೂಕದ ಅಸ್ತಿತ್ವ ಇದ್ದೇನೆ ಮಂಗಳೂರದ ಕೇಂದ್ರೀಕರಣವಾದ ಮಾತಾ ಕೆಲಸ ನಡೆದು ನಿಂತು ಆನ ಮುಂತ ಭಾಗವಹಿಸಿಕೆ ಮುಂತ ಜನತನ್ನ ಪಾಲ್ಪಡಿಸಿದ ಚಿತ್ರ ಸಂಖ್ಯೆ ಮಸ್ತ್ ಕಮ್ಮಿ ಆಗಿತ್ತು ಆನ ಇಂದು ಈ ಉಳ್ಳಾಲ ತಾಲೂಕು ಪಂಚದ ರಚನೆ ಹೇಳಿದವರ ಈ ತುಳುಕೂಟು ಮುಂತ ತುಳು ಆಸಕ್ತಿ ತುಳುವೇರಿ ಅಂಚಿನ ತುಳುಟು ಸಾಧನೆ ಮನ್ಪುಣ ಚಿತ್ರ ಉಮೇಡಿ ಪುಣಕಲು ಅಂಚಿನ ತುಳು ಸಂಸ್ಕೃತದ ಬಗ್ಗೆ ಕೆಲಸ ಮನ್ಪುಣ ಚಿತ್ರ ಜನಗಳಿಗೆ ದುಂಬು ಬರ್ತದೆ ಅದನ್ನ ಸಲಹೆ ಕೊಡುವ ಚಿತ್ರ ವೇದಿಕೆನ ಇನಿ ಮಲ್ತನ ಬಂಡನಾಡ ಅವು ಈ ತುಳುಕೂಟದ ನಮ್ಮ ಸಾಧನೆ ಬರಲಿ ಅಂಚಾದ ಸಲಹೆ ಮನ್ಪುಣ ವಿಚಾರ ಇದ್ದ ಮುಖ್ಯವಾದ ಇನಿ ತುಳು ಭಾಷೆ ಮನ್ಪುಣ ಮೌಖಿಕವಾದ ಮಾತ್ರ ಲಿಖಿತ ರೂಪದ ಜನಗಳಿಗೆ ತಿರಿಯೋಡು ಮನ್ಪುಣ ಚಿತ್ರವು ಅವು ಮಲ್ಲ ಕೆಲಸ ಅಪಗಂಡ ತುಳು ಕನ್ನಡಡಿ ಮುಟ್ಟ ಬರೆಯುವುದು ಬೇಡ ಆನ ತುಳುಕೊಂಜಿ ತನ್ನನೆಯ ಲಿಪಿ ಉಂಟು ತುಳುಕು ತನ್ನನೆಯ ಒಂದು ಅಸ್ತಿತ್ವ ಉಂಟು ಒಂದು ಜನಗಳಿಗೆ ತೋಜಾವಡದಾಗ ತುಳು ಲಿಪಿದ ಒಂದು ವಿಚಾರ ಮಾದರಿಗೆ ಮುಟ್ಟು ಅಂಚಾದ ಈ ತುಳು ಕೂಟದ ಇಟ್ಟು ಒಂದು ತುಳು ಕಲಿಕಾ ತುಳು ಲಿಪಿ ಕಲ್ಪನ ಚಿತ್ರ ಒಂದು ತರಬೇತಿ ಮಲ್ಪನ ಚಿತ್ರ ಒಂದು ಶಾಲಾ ಒಂದು ಐದಾರನೇ ಆತ ಬಿಡುವುದ ಸಂದರ್ಭಗಳು ಜನಗಳಿಗೆ ಬಂದು ತುಳು ಲಿಪಿ ಕಲ್ಪನ ಚಿತ್ರ ಒಂದು ಅವಕಾಶನ ಈ ತುಳುಕೂಟ ಮನ್ಪಡ ಚಿತ್ರ ಒಂದು ಸಲಹೆ ಕೊಡಲು ಅಂಚನೆ ನಾನು ತುಂಬಲ್ಲ ತುಳು ಸಾಹಿತ್ಯದ ವಿಚಾರಗಳ ಇನ್ನಿಗೆ ಮೂಲ ಪುಣ ಚಿತ್ರ ಮಾಗಡ ಒಕ್ಕೂಟದ ಮುಖ್ಯರು ನಮ್ಮ ಕ್ಷೇತ್ರದ ಗ್ರಾಮದ ಪ್ರತಿ ವಿಷಯವನ್ನ ಒಟ್ಟು 17 ಗ್ರಾಮದ ಉಳ್ಳಾಲ ವಲಯದ 17 ಗ್ರಾಮದ ವಿಷಯವನ್ನು ಇದಕ್ಕೆ ಸಂಗ್ರಹ ಮಾಡುವ ಕೆಲಸವೆಂದೊಂದಿಲ್ಲ ಅದೊಂದು ಕನ್ನಡ ಬರುವುದು ಯಾಕಂದ್ರೆ ಈ ಮಾಹಿತಿನ ಸಂಗ್ರಹ ಮಾಡ್ಕೊಂಡು ಬರ್ಪುನ ರೀತಿ ಅವು ಕನ್ನಡ ಮಾತ್ರ ಚಿತ್ರ ಪ್ರಸ್ತುತ ಆಡ ಇದುವೇ ಕೆಲಸದ ತುರುಟು ಮತ್ತು ಅವು ಏಟು ಕೊರಲಿಸದು ಅವು ಏಟು ಜನರಿಗೆ ಮುಟ್ಟುದು ಬರ್ಪುನ ವಿಚಾರ ನಮ್ಮ ಎನ್ನುವುದು ಅಂಚಾಡ ಆ ಪ್ರಸ್ತುತ ಮಾಗಡ ಒಕ್ಕೂಟದ ಅಂಚನೆ ಬೇರೆ ಬೇರೆ ಕನ್ನಡದ ಬರೆಯ ಚಿತ್ರ ಬರವು ತುರುಟುಲ ಅಂಚಿನ ಸಾಹಿತ್ಯ ತುರುಟುಲ ಈ ನಮ್ಮ ಗ್ರಾಮದ ವಿಚಾರದಿಂದ ತುರುಟು ಬರೆದು ಅವೊಂದು ಕೃತಿಯಾಪನ ಚಿತ್ರ ಕೆಲಸ ನಮ್ಮ ಈ ತುಳುಕೂಟದ ವತಿಯಿಂದ ನಡಪಡದ ರಟ್ಟಲು ನಡೆದು ಸೇರಿನ ಚಿತ್ರ ಹಿರಿಯಾಕರು ಅಕಲಕನ್ನ ಸಲಹೆ ಕೊಟ್ಟು ಭಜನೆ ಬೇರೆ ನಾನು ಎರಡಲ್ಲ ಈ ರೀತಿ ಸಲಹೆ ಕೊಟ್ಟುಕೊಳ್ಳಲಿಕ್ಕೆ ದಯವಿಟ್ಟು ಏಕಲ ಮಾತು ಹಿರಿಯರು ಗೌರವಿತಾರೆ ಅಂಚಿನ ಎಸಿ ಬಂಡರು ಅಂಚನೆ ಅತ್ಯಂತ ರವೀಂದ್ರ ಶೆಟ್ಟಿ ಅಂಚಿನ ವೇದಿಕೆ ಮಾತ ಗೌರವಿತ ಅತಿಥಿಲೆ ಅಂಚಿನ ಮೂರು ಸೇರಿದಿತ್ತಿನ ಮಾತ ಸಭಿಕರು ಬಹುಶಃ ಭಾರಿ ಸಂತೋಷ ಅವನು ದಯಬಂಡ ತುಳು ಕೂಟ ಬಂಡ ತುಳು ಪಂಡ ನಮ್ಮ ದೇಶ ವಿದೇಶರು ಓಲು ಕೊಂಡಲ್ಲ ಆ ತುಳು ಭಾಷೆಯೊಟ್ಟಿಗೆ ಪಾತ್ರೆಗೊಂದು ಆತ್ಮತೆ ವಾ ಜಾತಿ ಪಡು ವಾ ಧರ್ಮ ಇಪ್ಪಡು ಆ ಒಂದು ಆ ಪ್ರೀತಿಯೇ ಬೇತೆ ಬರೋದು ಇನಿ ಉದಾಹರಣೆಗೆ ಮರಳಿ ಬ್ಯಾಂಗ್ಳೂರು ಹೋಗಿ ಕಮಲಾಡು ಇದು ಅವ್ರು ಪಂಡ ನಮ್ಮ ತುಳು ಸಂಸ್ಕೃತಿನೇ ಆ ಕೋರ್ದ ಕಟ್ಟ ಕಂಪ್ಲ ಅವ್ರು ಫುಡ್ಡು ಇದು ಪೂರ ನಮ್ಮ ತುಳುನಾಡದ ಅವರು ತೂಂಡ ಆ ಬ್ಯಾಂಗ್ಳೂರ್ ತಗಲಿಕ್ಕೆ ಒಂದು ದಾತಪ್ಪ ತುಳುನಾಡದ ಈ ಒಂದು ಈ ವೈಭವ ಉಂಟ ಪಡೆದು ಜನ ಜಾತ್ರೆ ಪಂಡ ಆ ಜಾತ್ರೆ ತಲಕ್ಕೆ ಪಂಡ ಆ ತೊಯ್ಯಿ ನಮ್ಮ ತುಳುನಾಡದ ಆ ವೈಭವ ಆ ತುಳುನಾಡದ ಒಂದು ಆ ಸಂಸ್ಕೃತಿನೇ ತೂಂಡ ಮಾತನಾಡಲಿಕ್ಕೆ ಆಶ್ಚರ್ಯ ಪಂಡ ಅಗ್ಲ
ಇನಿ ಬಾಂಬೆ ಬೋರ್ಡ್ ಊರು ಬೋಂಡಲ್ಲ ಇನಿ ಜೋಗುಲು ನಮ್ಮ ಇಂಗ್ಲೀಷ್ ನೋಡಿ ಜೋಗುಲಕ್ಕೆ ತುಳು ಅರ್ಥ ಬರ್ಬೋದು ಅಂಚಿನ ಪರಿಸ್ಥಿತಿ ಬರ್ತದೆ ನೋಡು ಆಂಡಲ್ಲ ಇಲ್ಲದ ಹಿರಿಯಗಳು ಮಾತ್ರ ಅಚ್ಚ ತುಳು ಪಾತ್ರ ಕೆಲವು ಬಾಂಬೆ ಯಾರು ಫಾರಿನ್ ಕೆಲವು ಹೋದ್ಕೊಂಡಲ್ಲ ಅಚ್ಚ ತುಳು ಪಾತ್ರ ಅವು ಭಾರಿ ಖುಷಿ ಅವನು ಅಂಚಿನ ಆ ತುಳು ನಾವು ಒಲಿಪವರು ಇನಿ ಎಸಿ ಬಂಡಾರ ನೇತೃತ್ವದ ಕಮಿಟಿ ಮಲ್ತೊಂದುಳ್ಳೇರು ಬಹುಶಃ ಈಗ 4 ವರ್ಷದ ತುಂಬು ರವೀಂದ್ರ ಶೆಟ್ನ ನೇತೃತ್ವದ ಎಂಕಲು ಮಾತ ತುಳೇರಿ ಸಿರಿಪಂಡು ಕೂಟ ಮಾಡ್ತದ ಐನ ಒಲಿಪವರು ನೆತ್ತ ಒಟ್ಟಿಗೆ ಮಕ್ಕಳ ಬಲ ಬರ್ಕೊಂಡು ಒಟ್ಟೆ ಎಟ್ಟೆ ರೀತಿಯಡೆ ಈ ಉಳ್ಳಾಲ ಭಾಗಗಳು ಎಟ್ಟೆ ಕಮಿಟಿ ಮಾಡ್ತದೆ ಏನೇನು ಮಲ್ಪುಣೆ ಏನು ಮಾಡ್ಕೊಂಡು ಗಂಡ ಅಧ್ಯಕ್ಷರ ಪ್ರಧಾನ ಕಾರ್ಯದರ್ಶಿ ಮಲ್ಪುಣೆ ಎಂದು ಎಂಗ್ಲ ಗೌರವಿತ ಹಿರಿಯರು ಪಡ್ಡೇರು ಅಂಜನೆ ಕಮಿಟೆಡ್ ಒಂಜಿ ಎಡ್ಡೆ ಒಂಜಿ ನಿನ್ನೆ ಅಧ್ಯಕ್ಷರೆಲ್ಲ ಕೊಂಚ ಎರಡು ಪ್ರಧಾನ ಕಾರ್ಯದರ್ಶಿ ಮತ್ತು ಆಲೋಚನೆ ಮಾಡಿದ ಬೊಕ್ಕ ಏನೇ ಕಮಿಟಿಗೆ ಸೇರಿಸೋರು ಇದ್ದೇನೆ ಮಾತ ಮಂತ್ರ ಕೆಲವು ದುವಾಪನೆ ಕೊಡಿಸಿ 2 ಜನರು ಸೆಲೆಕ್ಟ್ ಮಾಡಿದ್ರು ಮಲ್ಪುಗಾರ ಸಲಹೆ ಕೊರೆಯರು ಅಂಜನೆ ಈ ಒಂಜಿ ಕೂಟ 2 ಜನ ಮಾತದ ಆ ಕಮಿಟಿ ಎಡ್ಡೆ ಅವರು 5 ಉಳ್ಳಾಲ ಬಾಗೋಡು ಈ ಒಂಜಿ ಕಮಿಟಿ ಓಳ್ಳ ಜಿಲ್ಲೆ ಇಜ್ಜಿನ ಮಾಡ್ಬಿಡ ಆ ಕೀರ್ತಿ ನಾವು ಒಟ್ಟಾದ ಮಂಟದ ಕೊರಿಪವರು ಮಾಡ್ಬಿಡ ಆ ಒಂದು ಪಣೋದು ದೇವರ ನನಗೆ ಮಾತ್ರ ಆಶೀರ್ವಾದ ಇಪ್ಪಾಡು ಅಂಚನೆ ಎಸಿ ಬಂಡಲ ಅಂಚಿನ ಹಿರಿಯಗಳು ಇದ್ದದು ಈ ಕೂಟನ್ನು ಎಡ್ಡ ಮಲ್ಪಗ ಪಡೆದ ದೇವರ ಪ್ರಾರ್ಥನೆ ಒಂದೊಂದು ಎನ್ನೊಂದು ಮಾತ್ರ ನಮಗೆ ಬಜ್ಜೆ ತುಳುಕೂಟ ಪಂಡೆ SRND ಸ್ಥಾಪನೆ ಮಂತನಂಚಿನ ತುಳುಕೂಟ 5 ಮುಖವು ಮಂಗಳೂರು ತುಳುಕೂಟ ಈ ಮಂಗಳೂರು ತುಳುಕೂಟ ಆದ ದಿಂಜ ಬೇರೆ ಮಂತಂದ್ರೆ ಬಹುಶಃ ಅವು ಆದ 35 ವರ್ಷದ ಬೊಕ್ಕ ಅಖಿಲ ಭಾರತ ತುಳು ಒಕ್ಕೂಟ ಸ್ಥಾಪನೆ ಆಗ್ತೀನಿ ಮಂಗಳೂರು ತುಳುಕೂಟ ಆಗಿದ್ದೆ 5ನೇ ವರ್ಷ ಆಚರಣೆ ಆಗುವುದು ಈ ಅಖಿಲ ಭಾರತ ತುಳು ಒಕ್ಕೂಟಡು ರಚನೆ ಎಂಚ ಪಂಡಗ ಒಂದು ಫೆಡರಲ್ ಟೈಪ್ ಸೊಸೈಟಿ ಒಂದು ಸಂಘಟನೆ ನೆಟ್ಟು ಪ್ರಾಥಮಿಕ ಹಂತದ ತುಳುಕೂಟಳುಲ್ಲ ಇತ್ತೆ ಸುಮಾರು 44 ತುಳುಕೂಟಳುಲ್ಲ ಪ್ರತಿ ಒಟ್ಟಿ ತುಳುಕೂಟುಳ್ಳ ಕನಿಷ್ಠ ಒಂದು 25 ಜನ ಸದಸ್ಯರುಗಳು ಕನಿಷ್ಠ ಬಂದಿನ 7 ಜನ ಸದಸ್ಯರಾವಳಿ ಸಾಧ್ಯ ಅಂಡ ಇತ್ತೆ ಈಗ ಕೊಟ್ಟ ತುಳುಕೂಟಗಳಿಗೆ ನಿಬಂಧನೆ ರಚನೆ ಆತಿಜಿ ಕೆಲವು ತುಳುಕೂಟರು ಬಿಗಿನಿಂಗ್ ನಿಬಂಧನೆ ಮೈತು ಆ ನಿಬಂಧನೆಯ ಪ್ರಕಾರ ಕಾರ್ಯಾಚರಿಸುವುದು ಇತ್ತೆಗಳು ಹೊಸ ತುಳುಕೂಟಲಿಗೆ ಒಂದು ಮಾದರಿ ಉಪನಿಬಂಧನೆ ರಚನೆ ಮಾಡ್ತಲ್ಲ ದುಂಬು ಅವೆಲ್ಲ ಈ ಕೂಟಲಿಗೆ ವಿತರಣೆ ಮಾಡ್ತಾರಲ್ಲ ದಯಮಾಡಿದೆ ಈ ತುಳುಕೂಟ ರಿಜಿಸ್ಟ್ರೇಷನ್ ಆಪುನ ಎಡ್ಡೆ ದಯಪನ್ನಗ ಇಂದೆಲ್ಲ ನಡವಳಿಕೆಗಳು ಇನಿ ಒಂಜಿ ಆಫೀಸ್ ಡೈರೆಕ್ಟರ್ ಪರ ಈ ವರ್ಷ 2 ವರ್ಷ ಪಕ್ಕ ಕೂಡ ಚೇಂಜ್ ಆಗುದು ಅದೇ ಮಾತ್ರ ಇಲ್ಲ ಅವನ ಕಲ್ಪನಾ ಒಂಜಿ ಇಂದು ಹಾಕಲು ಅವಕಾಶ ಇಪ್ಪುಡು ದಯಪನ್ನಗ ಈ ರಿಜಿಸ್ಟ್ರೇಷನ್ ಅಂಡ ಈ ಸಂಘಟನೆ ಕೇರ್ನಗಳು ಉಲ್ಲೇಖ ಪಂಪನ ಒಂಜಿ ನಮ್ಮ ಮೆಂಬರ್ಸ್ ನಕಲೆ ಗೊತ್ತಾಗಲು ಒಂಜಿ ಸಂಘಟನೆ ಎಡ್ಡೆ ಕೊಡುಂದಾಂಡ ರಿಜಿಸ್ಟ್ರೇಷನ್ ಅವಶ್ಯಕತೆ ಉಂಟು ಇನ್ನು ಮಲ್ಪನ ಎಡ್ಡೆ ಎನ್ನ ಅಭಿಪ್ರಾಯ ಇನಿ ತುಳುಕೂಟದ ಇನಿ ಪಂಪನ ಸಾಹಿತ್ಯ ಕಲೆ ಸಾಹಿತ್ಯ ಸಂಸ್ಕೃತಿ ನಮ್ಮ ಬಾರಿ ತುಂಬಲ್ಲ ನಂಗೆ ಗೊತ್ತಿದ್ದಿ ಮೂಲಿಗೆ ಮುಖ್ಯಮಂತ್ರಿ ಆಗಿಪ್ಪನಾಗ ನಂಗೆ ಅಕಾಡೆಮಿ ಕೊಡ್ತೇವೆ ಈ ಅಕಾಡೆಮಿಗೆ ಕೆಲವು ವಿದ್ವಾಂಸರು ಅಧ್ಯಕ್ಷ ಸ್ಥಾನ ವಹಿಸಿದೆ ಈ ಸಂಸ್ಕೃತಿದ ತುಳು ಭಾಷೆ ಸಂಸ್ಕೃತಿಗೆ ಭಾರಿ ಹೋರಾಟ ಮಾಡಿದೆ ಇತ್ತೀಚೆಗೆ ನಮ್ಮ ಅಧ್ಯಕ್ಷರು ಎಸಿ ಬಂಡಾರಲ್ಲ ಈ ಅಕಾಡೆಮಿದ ಅಧ್ಯಕ್ಷ ಸ್ಥಾನ ವಹಿಸಿದೆ ಸುಮಾರು ಬೇರೆ ಹಾಕಲಿ 5 ಪಕ್ಕ ದಯಾನಂದ ಕತ್ತರ್ ಸಾರ್ ಬರ್ತೀರಿ 6ನೇ ಮುಖಾಂತರಲ್ಲ ಹಿಂಜ ಬೇಲೆ ಅಂಚಾರಿ ತುಳು ಸಂಸ್ಕೃತಿ ಬೆಳೆಯೋಡನ್ನ ಆಯಾ ಸಂಘಟನೆ ನಮ್ಮ ತಯಾರು ಮಾಡಿಕೊಡು ಅವು ಅರ್ಥ ಅಂದ್ರೆ ಇತ್ತೆ ಎಜುಕೇಶನ್ ಫೀಲ್ಡ್
ಭಾರಿ ಒಂದು ಮುಖ್ಯ ವಿಷಯ ಇಲ್ಲಿ ತುಳುಟು ಡಿಗ್ರಿ ಇದ್ದು PUC ಅಂಚೆನೆ MA ಇಲ್ಲಿ ನಡ್ಕೊಂಡು ನಮ್ಮ ಡಿಗ್ರಿಗಳ ಈ ಅವಕಾಶ ಕೇಳೋಡು ಅವು ಅರ್ಥಂದೆ ಇತ್ತೆ ನಮ್ಮ ತುಂಬಿಪ್ಪನ ಒಂದು ಪ್ರಶ್ನೆ ಇತ್ತು ಆಲ್ರೆಡಿ ಪಂಡೆ ದಾದ ಬಂದಾಗ ತುಳು ಭಾಷೆ ರಡ್ಡೆ ಭಾಷೆಯಾದ ಸ್ವೀಕಾರ ಮಾಡ್ಕೊಡು ಘೋಷಣೆ ಮಾಡ್ಕೊಡು ಬರ್ತದೆ ಉದ್ದೇಶ ಅಂದ್ರೆ ಕರಿಸಂಜೆಗಳು ಬ್ಯಾಂಗ್ಳೂರು ಈ ಮೀಟಿಂಗ್ ಅಂತ ಬ್ಯಾಂಗ್ಳೂರ್ದ ಒಕ್ಕೂಟದ ಸದಸ್ಯ ಕೂಟಲಾಗಿ 7 ಕೂಟರು ಇದಕ್ಕೆ ಭಾರಿ ಸಹಕಾರ ಕೊನೆ ಐತ ಒಟ್ಟು 4 ಹೊಸ ಕೂಟಲ್ಲ ರೆಡಿ ಆಗಿ ಬರ್ತದೆ. ಅಖಿಲ ಭಾರತ ತುಳು ಒಕ್ಕೂಟ ಈ ಬಗ್ಗೆ ಕ್ರಮದಲ್ಲಿ ಒಂದು ತುಂಬುವಲ್ಲಿ ಹೋರಾಟ ಮಾಡ್ಬೇಕ ನಮ್ಮ ಇದಕ್ಕೆ ಶಕ್ತಿ ತುಂಬುಗ ಪುನಃ ಅಭಿಪ್ರಾಯ ಬೈದಿದ್ದು ಅಂಚನೆ ಕರಿಸಂತಿ ಕಂಬಳದ ಪಂಡೆ ಇರುತ್ತೆ ಕಂಬಳ ಒಂಜಿ ಭಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಈ ಕಂಬಳ ಬ್ಯಾಂಗ್ಳೂರು ಕೊಡೋದು ಕಂಬಳ ಆಚರಣೆ ಬಹುಶಃ ನೆಕ್ಸ್ಟ್ ಇಯರ್ ಬಾಂಬೆಡ ಒಕ್ಕ ದುಬೈಲ ಆವತ್ತು ಪಂಡಿರೆ ಆವತ್ತು ದಯಪನ್ನ ಆ ರೀತಿಯ ಒಂಜಿ ಹುಳು ಒಂದೆಟ್ಟು ನಮ್ಮ ಕಂಬಳ ಆಚರಣೆ ಮಾಡ್ತೇವೆ ಬಹುಶಃ ಪುತ್ತೂರದ ಶಾಸಕರು ಇದಕ್ಕೆ ಭಾರಿ ಮುಖ್ಯ ಪಾತ್ರ ವಹಿಸಿ ಈ ತುಳು ಭಾಷೆ ರಡ್ನೆ ಭಾಷೆಯಾದ ಸ್ವೀಕಾರ ಮಾಡ್ಕೊಡ್ಬಂತ ಉದ್ದೇಶನೇ ಲಾಸ್ಟ್ ಟೈಮ್ ಅಂತ ಅಪ್ಪಗ ಕಂಬಳ ಒಂದು ಮುಗಿಯಾಡಿ ಈ ಕಂಬಳ ನಮ್ಮ ಈ ಹೋರಾಟದ ವಿಷಯ ಬರ್ತಂತ ಕಂಬಳದ ತೊಂದರೆ ಬಂತ ಅಭಿಪ್ರಾಯ ಎಂಗ್ಲಿಗೆ ಮುಖ್ಯಮಂತ್ರಿಗೆ ಅಪೀಲ್ ಕೊರಾಯಿ ಅಂಚಾದ ನಾ ಸಪರೇಟ್ ನಿಯೋಜನೆ ತಯಾರಂತದ್ದು ಹೋದು ಈ ರಡ್ನೆ ಭಾಷೆಯಾಗಿ ನನಗೆ ಘೋಷಣೆ ಮಲ್ಪರಿಗೆ ಹೋರಾಟ ಮಲ್ಪಡೋರು ಐದು ಈ ಕೂಟದ ಸಂಘಟನೆಯನ್ನು ಭಾರಿ ಅವಶ್ಯಕತೆ ಉಂಟು. ನನಗೆ ಮುಖ್ಯ ವಿಷಯ ಅಧ್ಯಕ್ಷರೇ ಪಂಡಿಗೆ ಈ ನಲಿನಾಡಿ ಅಖಿಲ ಭಾರತ ತುಳು ಒಕ್ಕೂಟಕ್ಕೆ 1 ಎಕರೆ ಒಂದು ಅಧ್ಯಕ್ಷರನ್ನ ಮುತುವರ್ಜಿಗೆ 1 ಎಕರೆ ಜಾಗ ಕಾದಿರಿಸಿದೆ. ಸೊ ಈ ಜಾಗ ಅಧ್ಯಕ್ಷರಾಗಿ ಮಾಮಲ್ಲ ಆಕಾಂಕ್ಷೆಯಿಂದ ಬಂದಾಗ ಒಂದು ತುಳು ಗ್ರಾಮ ಮಲ್ಪಡು ಬಹುಶಃ ನಮ್ಮ ಅಖಿಲ ಭಾರತ ತುಳು ಒಕ್ಕೂಟ ಮಾತ ಕೂಟ ಒಟ್ಟುಗಾದ ನಮ್ಮ ಆ ಜಾಗ ಅಭಿವೃದ್ಧಿ ಮಾಡ್ಕೊಡುವಂತ ಅಭಿಪ್ರಾಯ ಅಧ್ಯಕ್ಷರಿಗೊಂಡು ಆಯ್ನ ಬೇಗ ಐದು ಶಕ್ತಿ ಕೊರಡೆ ಬಂದದ್ದು ಕೇಳೋಣ ಅಂಚಾದ ಈ ಒಂದು ಉಳ್ಳಾಗಡ್ಡಿ ಸ್ಥಾಪನೆಯ ಮುಂಚಿನ ಮಾನ್ಯ ರವೀಂದ್ರನ ನೇತೃತ್ವದ ಸ್ಥಾಪನೆ ಆಗ್ತಾರೆ ಈ ಕೂಟ ಸದೃಢವಾದ ಬೆಳವಡಿ ಬಂಡದು ಪ್ರಾರ್ಥನೆ ಮಾಡ್ತದೆ ಎನ್ನ ರೆಡ್ಡ ಪಾತ್ರೆ ಅಂತೇವೆ. ಜೈ ಹಿಂದ್. ತುಳುಕೂಟ ಎಂಚ ರಚನೆ ಮಾಡ್ಕೊಂಡು ಹೊರಪಣ ಪೂರ್ಣದ ಮಾಹಿತಿ ಪೂಜಾ ಕರಿಯರು ಪದವಿ ತರಗತಿ ಡಿಗ್ರಿಗೆ ಇತ್ತೆ ಉಂಟು ಡಿಗ್ರಿಗೆ ತುಳು ಸಬ್ಜೆಕ್ಟ್ ಉಂಟು ಕನ್ನಡದಲ್ಲಿ ಒಂಜಿ ಕಾರ್ಯಕ್ರಮ ಒಂದು ವಾರದ ಹರಿಕತೆ ಸಾಧ್ಯ ತುಳುಟೆ ಪೂರ ತುಳುಟೆ ಯಕ್ಷಗಾನದಿಯ ಐದೊಟ್ಟಿಗೆ ನಮ್ಮ ತುಳು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂತ ಸ್ವಲ್ಪ ಹರಿಕತೆ ನಮ್ಮ ಸ್ಟಾರ್ಟಿಂಗ್ ಅವು ಉದ್ದೀಪನಾದ ತುಳುಟು ಹರಿಕತೆ ನಮ್ಮ ತೆಗೆದುಕೊಂಡು ಕನ್ನಡ ವರ್ಷ ಒಂದು ವಾರದ ಹರಿಕತೆ ಸಾಕ್ತ ಅಂತ ತೋರಿಸ ಪುಷ್ಕರ ಕುಮಾರ್ ನೇತೃತ್ವದ ಐದೊಟ್ಟಿಗೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾಗಿದ್ದಾಗ ಗೌರವಾನ್ವಿತ ಮುಖ್ಯಮಂತ್ರಿಗೆ ಸುಳಿದ ತುಳು ನಮ್ಮ ರಾಜ್ಯದ ಭಾಷೆಯ ತುಳು ಒಂದು ರಾಜ್ಯ ಭಾಷೆ ಮಾಡ್ಕೊಂಡು ಮನವಿ ಕೊಡ್ತಾ ಐದೊಟ್ಟಿಗೆ ಭಾರತ ಸಂಘಟನೆಗಳು ಮತ್ತೆ ನಮ್ಮ ತುಳು ನಿರ್ಮಣೆ ಬರೆದ ಸಂವಿಧಾನದ ನಿರ್ಮಣೆ ಬರೆದ ಸೇರ್ಕೊಳ್ಳೋಕೆ ನಾನು ಎಕ್ಕಲು ಮಾಡಿಟ್ಟರೆ ಬಾಳ ಒಟ್ಟಾರೆ ಮನ್ಪುಣ ಕೆಲಸ ಬಂದಾಗ ಮಾತೆಲ್ಲ ತುಳುತ್ತ ಉಳಿಸಿದ ಐತ ಒಂದು ಮಾತ ಹೆಚ್ಚಿನ ಮಾತ ನಮ್ಮ ಹಿರಿಯರು ವಾದಿಸಿದ ಕಟ್ಟುಪಾಡುಗಳ ಪಾಲಿಕೆ ನಮ್ಮ ಜೀವನದ ಸಂಸ್ಕೃತಿನೇ ನಮ್ಮ ಆಚರಣೆ ವಿಚಾರಣೆ ಮಾಡ್ತಾರೆ ಐನೇ ನಮ್ಮ ಉಳಿಪವನ ಕೆಲಸ ಇಡೀ ದಾರಿಯಲ್ಲಿ ಬಂದಾಗ ತುಳು ನಮ್ಮ ಈ ತುಳುನಾಡದ ಈ ಚೋಕದ ಮಣ್ಣದ ಒಂಜಿ ಪವಿತ್ರತೆ ಬೇರೆ ಹೋಗಲು ಸಾಧ್ಯ ದಾರಿಯಲ್ಲಿ ಬಂದಾಗ ತುಳು ಭೂಮಿ ಅಥವಾ ತುಳು ನಾಡು ಆತ ಶ್ರೇಷ್ಠವಾದ ಆತ ಪುಣ್ಯದ ಇಡೀ ಕಾರಣಕ್ಕದ
ಟ್ರಸ್ಟ್ ರಿಜಿಸ್ಟರ್ಡ್ 4 ವರ್ಷ ಆಗಲ ಈ ವೈದ್ಯನ ಹೆಚ್ಚಿನ ತುಳು ಟ್ರಸ್ಟ್ ಮೆಂಬರ್ ಇತ್ತೆ ಇದು ಈ ತುಳುಕೂಟ ಅವರ ಒಂದು ಬೋರ್ಡ್ ದಾಯನ ಬಂದಾಗ ಅಖಿಲ ಭಾರತ ತುಳುಕೂಟದ ಒಂದು ನಮ್ಮ ತುಳುಕೂಟದ ಒಂದು ರಚನೆಯವರು ಐಕೊಂಚ ಅಧ್ಯಕ್ಷರ ಕಾರ್ಯದರ್ಶಿಗಳ ಮಕ್ಕಳು ಬಾಕಿ ತುಳುವ ಸಭೆ ಸೇರಿದ ಮಕ್ಕಳು ನಮ್ಮ ಎಸಿ ಬಂಡರು ಬಂದು ಆ ಪ್ರಕಾರ ಅದು ಪಂಡಿತ ಪ್ರಕಾರ ನಮ್ಮ ಏನು ಮತ್ತೊಂದು ಪೋಯಿನ ಬಂದು ಒಟ್ಟಾಗಿ ನಮ್ಮ ಅಪ್ಪ ಭಾಷೆ ತುಳುಕ ಉಳಿಸಲಿಕ್ಕೆ ನಾವು ಮಾತೆಲ್ಲ ಒಟ್ಟು ಸೇರಿ ಕೆಲಸ ಮಾಡ್ಬೋದು ಅನ್ಕೊಂಡು ಎಕರೆ ಒಬ್ಬ ಸಾಹಿತ್ಯ ಕಾರ್ಯಕ್ರಮ ಅನ್ಕೊಂಡ್ರೆ ಅಲ್ಪ ಸಾಹಿತ್ಯ ಸಂಸ್ಕೃತಿ ಅನ್ನೋದು ತುಳುಕು ಈಗ ಒತ್ತು ಗೊತ್ತ ದಾಯನ ಬಂದಾಗ ನಮ್ಮ ಅಪ್ಪ ಭಾಷೆ ಪಂಡ ದಾಯನದವರ ಒಟ್ಟಾಗಿ ನಾವು ಮಾತೆಲ್ಲ ಒಂದೇ ಜೋಗ್ಲೆಕ್ಕ ಈ ಒಂದು ಕೂಟಡೆ ಕೆಲಸ ಮಾಡ್ಬೋದು ಅನ್ಕೊಂಡು ಮಾತೆಲ್ಲ ಅಭಿನಂದನೆ ಸಲ್ಲಿಸುವ ಒಂದು ಅವಕಾಶ ಒಂದು ಎರಡು ಪಾತ್ರ ಐಕೆ ಆರ್ಪಣೆ ತುಳುವ ಸೇರಿಲ ಅವರ ಒಂಜಿ ಆಪಣ ಕೊಡ್ತೀವಿ ಅವು ಒಂಜಿ ಉಂಡಾತ ಅಂಚಾದ ಐಕೆ ಆರಿನ ಒಟ್ಟಿಗೆ ಹೆಚ್ಚಾದ ಇಪ್ಪಣ ಅಂದ್ರೆ ರವೀಂದ್ರ ಸೆಂಟ್ರಿನ ಅಧ್ಯಕ್ಷರ ರವೀಂದ್ರ ರೈತನ ಅಧ್ಯಕ್ಷ ಮಾಡ್ಬೋದ ಆರ್ನ ದಯಪಟ್ಟು ಅದು ರಟ್ಟಾದ ಒಟ್ಟಿಗೆ ಅವು ಬೇರೆ ಬೇರೆ ಆರಿನ ಒಟ್ಟಿಗೆ ಅಂಚಾದ ಆ ಕಾರ್ಯಕ್ರಮ ಜಾಯಿಂಟ್ ಆದ ಎಂಟೆ ಅಂತ ಬಂದ ಹೆಣ್ಣಾಗ್ತಾರೆ ನಿಖಿಲಿಗೆ ಅಂತ ಅವನ್ನ ಮಾತಾಡೋದು ನಮ್ಮ ಈ ತುಳುಕೂಟ ಎಲ್ಲ ಅಭಿಪ್ರಾಯ ಅಧ್ಯಕ್ಷರಾಗಿದ್ದೆ ಕೇಳಿಸುವಂತೆ ರವೀಂದ್ರ ಮಾಸ್ಟರ್ ಎನ್ನ ಪ್ರೌಢ ಶಿಕ್ಷಣ ಸಂದರ್ಭದಲ್ಲಿ ಮಾಸ್ಟರ್ ಎನ್ನ ಗುರುಗಳು ರವೀಂದ್ರ ಮಾಸ್ಟರ್ ಅದೇ ಇಂಥ ಅಧ್ಯಕ್ಷರೇ ಅಂಚಿನ ಪ್ರಧಾನ ಕಾರ್ಯದರ್ಶಿ ಇಂಗೆಲ್ಲ ಕುಡುಗು ಮಾಸ್ಟರ್ ಇಂಗ ಮಾತೆಲ್ಲ ಮಾತಾಡಿದ ಕೊಟ್ಟಿಗೆ ಆನಂದ ಅಷ್ಟೇ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ